ಜಾತಿ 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 ಜಾತಿನ ಬತ್ತೊಂದು ಏಪಲ ನೇಲ್ರ ಪೋಡ್ಚಿ ಪಂಡ ನಮ್ಮ ಜಾತಿ ಬೇತಾಗ ದಿಪ್ಪು ನೆತ್ತೆರ ಒಂಜೆತ ಮಾತೆರ್ನ ಕುಡಿಯೋನು ನಿಂತಿರನ ನೆರ್ಪೆರ ಪೋದು ಯಾನು ಸಮ ಮಲ್ತಿಚಿಲ್ಲ ಅಂಚೆ ಇಂಚೆ ಬಂದು ಫುಲ್ ಟೆನ್ಷನ್ ಆತೆ ಯಾನು. ಗುಡ್ ಮಾರ್ನಿಂಗ್ ಗುಡ್ ಮಾರ್ನಿಂಗ್ ಆಯ್ತು, ಗುಡ್ ಈವ್ನಿಂಗ್ ಮಾತ ವೀಡಿಯೋ ಇಡ್ಲ ಗುಡ್ ಮಾರ್ನಿಂಗ್ ಪಂದು ಅಭ್ಯಾಸ ಆತನು ಅಂಚದು ಇತ್ತೆಲ್ಲ ಗುಡ್ ಮಾರ್ನಿಂಗ್ ಪನ್ನೊಂದಿಲ್ಲ. ಸೊ ಗುಡ್ ಈವ್ನಿಂಗ್ ಮಾತೆರೆಗ್ಲ. ಸೊ ಇನ್ನೀ ಡೇ ಬರ್ತದ ತರ್ಸ್ಡೇ ಲಾಗ್ನ ಶೂಟ್ ಮಂತೊಂದಿಲ್ಲ. ಇನ್ನಿ ನಾನು ದೂರ ಪೋಂದಿಲ್ಲ ಪಂದು ಒಂಜಿ ತೊಟ್ಟೆ ಪೋಯ್ ತಂದು ತಟ್ಟೆ ಪತದ್ ಪಿದಾಡ್ನಿ ದೂರ ಪಂಡ ಈ ಆಷಾಢ ಮಾಸ ಪನ್ನಾಗ ಬರ್ಪಿನ ಒಂಜಿ ನಮ್ಮ ನೈಟ್ ಚೂಡಿ ಪೂಜೆ ಏನು ಬರ್ಪುಂಡು ಮಾತ್ರೆಗ್ಲು ಗೊತ್ತಿಪ್ಪು ಪೋಯ್ ವರ್ಷಲ ಏನು ಮಲ್ದೆ. ಸೊ ಒಂಜಿ ವರ್ಷ ಮಲ್ತಿಪ್ಪೊಕ್ಕ ಪ್ರತಿ ವರ್ಷಲ ಮಲ್ಪೋಡು ಅಂಚ ಅದು ಒಂದು ಎಂಕಲ್ಲ ಕೊಂಕಣಿ ಸ್ಟೈಲಡ್ GSP ಸ್ಟೈಲಡ್ ಮಲ್ಪುನ ಅಂಚಿತ್ತ ಒಂಜಿ ಚೂಡಿ ಪೂಜೆ ಅಂತ ಅಂದು ಮಲ್ಪೇರು ಅಂಚನೆ ಆಚಾರಿನಗಲ್ ನೈಟ್ಲ ಮಲ್ಪೇರು ಅಂಚದಿತ್ತೆ ಯಾನು ಎಂಗ್ಲಿಲ್ಲಡು ಒಂಚೂರು ಪೂ ಪೂರ ಕಮ್ಮಿ ಉಂಡು ಬರೀ ತಿಲ್ಲಡು ಪೂ ಉಂಡು ಹಿತಾರಿಜ್ಜರು ಬಟ್ ಜಸ್ಟ್ ಪೂ ಎತ್ತದು ಬರ್ಬೇಕು ಆತೆ ಬೊಕ್ಕದಾಲ ಕಂಡು ಜನಗಲಿಲ್ಲಡು ಜಸ್ಟ್ ಪೂ ಪತ್ತರಿಗಂದು ಪೋಂದಿಲ್ಲ ಪೂ ತಿಕ್ಕಂಡ ಪಸರಪ್ಪೆ ಆ ರಿಪ್ಪುನಗಲ್ಲಿಗೆ ನಾನು ಪೂ ಪತ್ತಾರೊಂದಿತ್ತೆ. ಸೊ ಇತ್ತ ಅರಿಜ್ಜರು ಜಸ್ಟ್ ಪೂ ಪತ್ತಪ್ಪೆ ಆತೆ ಅಂಚದು ಬಾ ಕೈ ಬೇಡ ಎಂಕವು ಸುಮಾರು ವೆರೈಟೀಸ್ ಆಫ್ ಫ್ಲವರ್ಸ್ ಬೋರ್ಡು ಐಕ್ ಆ್ಯಡ್ ಮಲ್ಪರೆ ಪೋಯ್ ವರ್ಷ ಎನ್ನ ಲಾಕ್ಸ್ ತುಪ್ಪನಾಗ್ಲಿಗೆ ಬೋತಿಪ್ಪು ಪ್ರತಿ ವರ್ಷ ಲಾಕ್ಸ್ ತುಪ್ಪನಾಗ್ಲಿ ಶುಕ್ರವಾರ ಬೊಕ್ಕ ಐತಾರ ಸೆಲೆಬ್ರೇಟ್ ಮಲ್ಪುನು ಸೆಲೆಬ್ರೇಟ್ ಆಗ್ತದೆ ಪೂಜೆಗೆ ರೆಡಿ ಮಲ್ಪುನು ಅಂಚದು ಮೂಲ ರಥ ಪೂವು ಉಂಡು ಪೂರ ಮಸ್ತ್ ಉಂಡು. ಅಪ್ಪ ಕೈ ಬಚ್ಚುಂಡು ಲಾಗ್ ಮಲ್ಪಂದೆ ಕೈ ಬಚ್ಚುಂಡು. ಸೊ ಹಂಗಿತ್ತೆ ನೆಟೆಲ್ಲ ಹೋಯ್ತೆ ಜಾಸ್ತಿ ಇಜ್ಜಂಡು ತೂಕ ಐನಾತ್ ಗೆಪ್ಪುವೆ ಬೊಕ ಈ ಫ್ಲವರ್ಸ್ ಪೂರ ಗೆತ್ತುನು ಉಂಡತ ಪೂರಿ ತಿನ್ಪುಂಡು ಬೊಕ ಎಲ್ಲ ಕಾಂಡೆಗೆ ಹಿಂಗೆ ಯೂಸ್ ಮಲ್ಪರಂತೆ ಬಂಗ ತೂಕ ಮೆರಡೆ ಯಾನ ಗುಲಾಬಿಲ ಅಂಚನೆ ಸೇವಂತಿಗೆ ಪೂಲ ಪನೋಡು ಬಂದು ಪನೋಡೊಂದುಲ್ಲೆ ಪಂಡ ಅವಣ್ಣ ಒಂಜಿ ಯೂಸ್ ಆಪುಂಡು ಬಂದ ತೂಕ ಪಟ್ಟ ಯಾನ ಐತೆ ಪೂ ಮಂತ ಗಿಪ್ಪುವೆ ಅನ್ನ ಪರ್ಮಿಷನ್ ಉಪ್ಪುಂಡೆ ಪಣಂಕಲು ಮುಂತಪಿಲ್ಲತ್ತ ಅರೆ ಗೊತ್ತುಂಡು ಜಸ್ಟ್ ಪೂ ಮಾತ್ರ ಅನ್ಗಿಪ್ಪುನು ಬಂದು ಬೇಕದ ಅಲ್ಲದೆ ಪೂಜೆ ಪಟ್ಟ ಪೂ ಗೆಪ್ಪುವನ. ಬೂಬಿ ಡೂಯ್ ದೇವಮ್ಮ ಬತ್ತು ನೀರು ಅವ ಮತ್ತೆ ಮುಟ್ರಿಜ್ಜಿ ಡೇವರ್ನ ಪುಯ್ ಬಲ್ ಒಡೆ ಪೋಪೆಡೆ ಬರ್ಪಲ್ ಬಲಿ ಮತ್ತೆ ಪುಟ್ಟು ಕೆಲವು ಐಟಮ್ ಸಿಕ್ಕಂಡು. ಸೊ ಆ ವರ್ಷ ಪೋಯ್ ವರ್ಷ ಉಂಡ ತೆಂಕ್ ಮಸ್ತ್ ಸಿಕ್ಕದಿತ್ತನು ಪೂ ಈ ಸಾರಿ ಅಕ್ಕಲ್ಲ ಇಲ್ಲಡ್ಲ ಜಾಸ್ತಿ ಇತ್ತ ಪೂ ಇಜ್ಜಿ ಅಂಚದು ನೀರು ಪೂರ ಪಾಡ್ನ ಕುಡ್ದು ಇಚ್ಚಿತ್ತ ಅಂಚದು ಪೂ ಇಜ್ಜ ಅಂತ ಪೂರ ಪುರಿ ಉಂಡಾತನ ಇತ್ತೆ ತೂಕ ಇತ್ತಿನಾತ ಪಾಡ್ನು ವೆರೈಟೀಸ್ ಏತ್ ಬೋರ್ಡು ಒಂದು ಆತ ಇಜ್ಜಿ ಜಸ್ಟ್ ಒಂಜಿ ಪೂ ಪಾಂಡಲ ಆಪುನು ಎಂತೂವರೆ ಶೋಕ್ತ ಜನದ ಆಯ್ನಾತ್ ಮಲ್ಪುನ ಮಲ್ಪು ಎಡ್ಡೆಡೆ ಮಲ್ಪುಗ ಪಂತ ಏನು ಪತಾರ್ಪುನು ಇತ್ತೆ ಎಲ್ಲ ಸ್ವಲ್ಪ ಪೋನಲ್ಲ ಪೂ ಯಾವು ನನ್ನ ಈ ಗರಿಕೆ ತೋಜನ ಗರಿಕೆ ಬೊಕ್ಕ ಬೆತೆ ಬೆತೆ ಸಿಕ್ಕು ಅವೇನು ಪೂರ ತೋರಿಸ್ಕವೆ ಅನ್ನಿಕ್ಲೆ ಅವೇನು ಪೂರ ಪಾಡ್ದು ಮಲ್ಪೋಡು ಮತ್ತು ಸದ್ಯಗೆ ಪೂ ಸಿಕ್ಕದನ್ನು ಯಾವ ಪೂತ ಅಡಿಗಡಿ ಮುಗಿನ್ ನೆತ್ತ ಒಟ್ಟಿಗೆ ಇತ್ತೆ ಫ್ಲವರ್ಸ್ ಒಟ್ಟಿಗೆ ಇಟ್ಟು ಬೋರ್ಡು ಆ್ಯಡ್ ಮಲ್ಪರಿಗೆ
ಒಂಜಿ ಗೊತ್ತಿಪ್ಪುನು ಇಲ್ಲಿಗೆ ಗರಿಕೆ ಪನ್ಪೇರು ಗಣೇಶಗೆ ಇಷ್ಟ ಆಯ್ನಂಚಿನ ಗರಿಕೆ ಬುಕ್ಕೊಂಜಿ ಈ ಟೈಪ್ಡ್ ನೀರುಗುಳ್ಳೆ ಲೆಕ್ಕ ಇತ್ತಿನ ಪೈಪ್ದ ಲೆಕ್ಕ ಉಂಡತ್ತ ಅವು. ನೆಕ್ಸ್ಟ್ ಮೂಜಿನಿದ ಒಂದು ನಿಮಿಷ ಬೊಕ್ಕೊಂಜಿ ಈ ಟೈಪ್ದು ಉಂಡತ್ತ ಡಿಸೈನ್ದ ಈ ಟೈಪು ಬೊಕ್ಕೊಂಜಿ ಈ ಟೈಪ್ದ. ಸೊ ಟೋಟಲಿ 5 ಜಾದನಿಕ್ಕೆ ಕಟ್ಟುಡು ಈ ದಾರಡತ್ತು ಅವು ಬಾರೆ ದೀರತ್ತ ಒಂದು ಬರ್ಕೊಂಡತ ಹೀನ ಪನ್ಪೇರು ಮಾರೆ ನಿಂಗೆ ಗೊತ್ತಿಜ್ಜಿ ಗೈಸ್ ಕಮೆಂಟ್ ಮಲ್ಪಲಿ. ದಾರದ ಒಂದು ಇಟ್ಟು ನೆತ್ತಲೆಕ್ಕನೆ ದಾರ ಬರ್ಕೊಂಡತ ಬಾರೆ ದೀರತ್ತ ಒಂದು ಇಟ್ಟು ಮಲ್ಪರೆ ಅವು ಆ್ಯಕ್ಚುಲಿ ಐಟ್ ಮಲ್ಪೋಡು ಬಟ್ ಎಂಕಾಲ ಮರಣಿ ಬಾರೆ ದೀರ ಪೂರ್ದುನಾತ ಆಡ್ದು ಬೊಕ್ಕ ಇಜ್ಜಿ. ನೆಕ್ಸ್ಟ್ ಐತಿತ್ತ ದಾರನೇ ಯೂಸ್ ಮಾಡ್ಬೋದು ಬೇತೆ ಕಡೆಗೆ ತಂಗ ಪಂಡ ಬೇತೆ ಮುಳು ಎಲ್ಲ ಬರಿತಿಲ್ಲಿ ಇಜ್ಜಿ ಅಂಟ್ಲಿಕ್ಕಿತ್ತ ಪಂಡ ಏರ್ಲ ನಮ್ಮನೆಲ್ಲ ಬರಿಟ್ಟು ಮುಲ್ಪ ಮತ್ತೆ ಇದು ಏರ್ಲ ಇಜ್ಜಿ ಅಂಚದು ಬಂಗ ಏನು ಕನಾರ ಇತ್ತಲ್ಲ ಅಂಗಡಿಗೆ ಬೋಡು ಏನು ಐಟಮ್ಸ್ ಬೋರ್ಡ್ ಇತ್ತು 2 ಏನು ಲೆಕ್ಕ ಇಜ್ಜಿ ನಿಕ್ಕುಲಾಂಡಲ ಒಂಜಿ ಚಾ ಬೋರ್ಡು ಚಾಕ್ ಪೇರಿಜ್ಜಿಂದಂಡ ಚಾಕ್ ಪೇರಿ ನಿಕ್ಕಲಾಂಡ ಒಂಜಿ ಚಾಕ್ ಸಕ್ಕರೆ ಇಜ್ಜಿಂದಂಡ ಅಕ್ಕ ಸಕ್ಕರೆ ಕೊರಲೆ ಚಾಕ್ ಚತ್ತಪುಡಿ ಕೊರಲೆ ಎಲ್ಲ ಕೊರ್ಪೆ 2 ಟೊಮೆಟೊ ಕೊರಲೆ ಪೂರ ಪನ್ಪುನಗಲುಲ್ಲಾರು. ಬಟ್ ನಮಗೆ ಮೂಲೆ ಮುಟ್ಟಡಿ ಏರ್ಲ ಇಜ್ಜಿ ಇಂಕುಲೆ ಒಂಜಿ ಅವಲಂಡ ಇಲ್ಲ. ನೆಕ್ಸ್ಟ್ ಒಂಜಿ ಕಂಡದಂಟು ಪೋಡು ಒಂಜಿ ಮೂಲು ಆರ್ಲ ಇತ್ತೆ ಇಜ್ಜೇರು. ಸೊ ಇತ್ತೆ ಒಂಟಿ ಸಲಗ ನಮ್ಮನೆ ಇಲ್ಲಿತ್ತೆ ಅಂಚಾತ್ ದಾದಲ್ಪಿನ್ ఇప్పుడు ಹಾಪನ್ ಕೆಲವು ಸರಿ ಇತ್ತೆ ಸ್ಟಾರ್ಟ್ ಮಲ್ಪುಗ ನಮ್ಮನ ಡ್ಯೂಟಿನಿ ದೇವರಿನ್ನೇನದೊಂದು ಸ್ಟಾರ್ಟ್ ಮಲ್ತದು ಪಟ ಮುಗಿಪಂಡ. ನೆಕ್ಸ್ಟ್ ಇನ್ನು ಶುಕ್ರವಾರ ಮಲ್ಪುಂಡು. ನೆಕ್ಸ್ಟ್ ಸಂಡೇ ಮಲ್ಪುಂಡು 2 ಟೈಮ್ಸ್ ಮಲ್ಪೋಡು ಪಂಡ ಶುಕ್ರವಾರ ಶನಿವಾರ ಇಂಚ ಒಂಜಿ ತಿಂಗಳು ಮಲ್ಪೋಡು ಅಡೆಗೆ ಶ್ರಾವಣ ಮಾಸ ಮುಗಿಯಂಡು ಎಡ್ಡೆ ಮುಂದೇನು ಮಲ್ತದ್ದು ದೇವರಿಗೆ ದೀದು ಅಂಚನೆ ತುಳಸಿಗೆ ಮತ ದೀದು ಕೈ ಮುಗಿದು ಶುಕ್ರವಾರದ ಪೂಜೆ ಮಲ್ಪ ತಾಯಿ ತೊಟ್ಟುಗು ನೆನಪುರ ದೀದು ಕಣ್ಣನಿಗೆ ಒಂಜಿ ಕೊರ್ದು ಬೊಕ್ಕ ದೇವರಿಗೆ ದೀಪನಗಲ ದೇವರಿಗೆ ಪೊದ್ದಿ ಒಲಿ ಈ ವೇಳೆದೆಲೆ ಪನ್ಪೇರತ್ತ ಈ ಬಚ್ಚಿರುಂಡತ ಬಚ್ಚಿರೆ ದೊಟ್ಟುಗು ಈ ನಮ್ಮ ಮಲ್ದಿನ ಅವೆನ್ ದೇವರಿಗ್ಲ ದೀವೋಡು ಅಂಚನೆಂಕಲ ಹಸ್ಬೆಂಡ್ ಕೊರ್ದು ಅರ್ನ ಆಶೀರ್ವಾದ ಗೀತ ನೋಡು ಈಟ್ ಮಾತ ಉಂಡು. ಮುತ್ತೈದೆ ನಕ್ಲಿಗೆ ಬೊಕ್ಕ ಪೂ ಒಂದು ನಮ್ಮ ಕಟಲಿಪ್ಪದ ಅವೇನು ಪೂರ ಕೂರೊಲಿ ಅಂಚದು ಎಂಕಲ ಬರಿತಿಲ್ಲದರಿಗೆ ಮಸ್ತ್ ಇಷ್ಟ ಇತ್ತು ನಂಗೆ ಕಟ್ಟುನೊಂದು ಪೂಪುರ ಅರಡನೇ ಪೂವು ವರ್ಷ ಕನ್ಪುನದೆ ನಾನು ಈ ಸಾರಿ ಅರಿಜ್ಜಿರೆ ಇತ್ತನಾರಿಗೂ ಏಪಲೊಂದು ಕೊರೋ ಒಂದಿತ್ತೆ. ಸೊ ನೆಕ್ಸ್ಟ್ ಇತ್ತೆ ಬೇಗ ಮಲ್ತ ಮುಗಿಪಾವೆ ಗೈಸ್ ಟೈಮ್ ಹಾಕೊಂಡು ಕತ್ತಲೆ ಮುಖ ತೋಚರಲ್ಲ ತೋಚಿ ಪೂರ ಹಾಯ್ ಬೊಕ್ಕ ಒಂಜಿ ತೋಚ್ಪಾವೆ ನಾನು ಇಂಚ ಮಲ್ಪುನ ಬಂದ ಒಂದು ರಡ್ ಅಂಚನೆ ಬೋರ್ ಚಂದ ಮಟ್ಟ ನೆಟ್ಟು ಕಟ್ಟು ಮಲ್ಪೋಲಿ ನಿಗಲ್ ಡಿಸೈನ್ಲ ಮಲ್ಪೋಲಿ ಇಟ್ಟು ಬೋಡಿತ್ತಂಡ ಜಾಸ್ತಿ ಅದು ಫ್ರೆಶ್ ಪೂ ಪಾಡ್ಲೆ ಎಂಕ್ಲಿಗೆ ಎಲ್ಲೆ ಬೊಕ್ಕ ಕೂಡ ಫ್ರೆಶ್ ಪೂ ತಿಕ್ಕುಜಿ ಎಂಕ್ ಪಂಡ ಕಾಂಡೆನೆ ಪೂಜೆ ಮಲ್ಪೋಡು ಅಂಚದವು ಕೂಡ ಎಲ್ಲ ಕಟ್ಟರೆ ಆಪುಜಿ ನೀಯೇ ಕಟ್ಟದು ರೆಡಿ ಮಲ್ತು ದೀವೋಡು ಇಜಿಂದ ಎಲ್ಲ ಕಾಂಡೆಲಕ್ಕದು ಕಟ್ಟುವೆ ಬೊಕ್ಕ ಪೂಜೆ ಮಲ್ಪೆ ಪಂಡ ಆಪುಜಿ ದಾಯಪಂಡ ಶುಕ್ರವಾರದ ಪೂಜೆ ಪೂರ ನಮ್ಮ ಒಂದು 10 ಗಂಟೆ ದುಮ್ಮೆ ಮಲ್ತನ ಪೂರ ಬೆಟರ್ ಕಾಂಡೆ ಬೇಗ ಲಕ್ಕದು ಏತ್ ಬೇಗ ಮಲ್ಪುವ ಆತ ಬೇಗ ನಮಕ್ ಶ್ರೀರಕ್ಷೆ ತಿಕ್ಕೊಂಡು ಐಡ್ದು ಬೊಕ್ಕ ನಮ್ಮ ಮಲ್ತ ನಾವು ಪೂರ ವೇಸ್ಟ್ ಪನ್ಪೇರು ಮಧ್ಯಾಹ್ನ ಟೈಮ್ ಪೂರ ಎರಡ ಪೂಜೆ ಮಲ್ಪೇರು ಅವು ಪೂರ ಎಡಾಪುಜಿ ಎಂಕ್ಲಿಗೆ ಬೊಕ್ಕ ಪೂಜೆ ಮಲ್ಪರೆಲ್ಲ ಮನಸ್ಸು ಆಪುಜಿ ಬೊಕ್ಕ ತಿಂಡಿ ತಿನ್ನೋಡೊಂದು ಆಪುಂಡು. ಸೊ ಇಂಚ ಮಾತ ಇಟ್ಕೊಂಡತ ಅಂಚದು ಐನಾತು ಯಾನೆನ್ನೂ ನನ್ನ ಫಸ್ಟ್ ಆತ ಈ ವರ್ಷದ ಒಂದು ಫಸ್ಟ್ ಆತ ಅಂಚದು ಒಂಚೂರು ಪೊರ್ಲು ಮಲ್ಪುಗ ಬಂದೇನು ಮೇರೆಡ ಒಂಚೂರು ಪೂ ಪತರ್ಕ ಪನ್ಕಂದೇನು ಮೇರೆ ಬರ್ನಂಗನೇ 6-7 ಗಂಟೆ ಆಪುಂಡು ಅಪ್ಪಗ ಇಂಕ ಒಕ್ಕಡ ಟೈಮ್ ವೇಸ್ಟ್ ಅನ್ನ ಎಂತೂ ಎಲ್ಲ ಪೂ ಕನ ಉಂಡು ಪೂಜೆಗೆ ಅವು ಬೊಕ್ಕನೆ ಪೂ ಉದ್ದಿ ಇಂಡ ರೆಡಿ ಅವನು. ಸೊ ಒಂದೇನು ಇಂಚ ಕಟ್ಟಣ ಬ್ಯೂಟಿಫುಲ್ ಆಪು ಬೊಕ್ಕ ಎಂಕ್ಲೆಗೆ ಓಬೋಡ್ಚಿ ಎಕ್ಸ್ಟ್ರಾ ಅವೇನು ಪೂರ ಕಟ್ ಮಲ್ಪೊಲಿ ಪೂರ ಇತ್ತೆ ಇನಿ ಬಾರ್ದು ಬೋತನು ಇಂಕ ಅವೇ ಬೇಜಾರು ಒಂದಿಪ್ಪು ಬೇಡ ಒಂಜಿ ಕನರ ಪಂಡ ಆವಾ ಅಂದು ತೋಚುಂಡು ದೇವಿ ಅಂತ ತುಳು ಪೂರ ಮದ ತೊಂದುಳ್ಳೆಂದು ಗೊತ್ತಾ ಹೊಂದಿಚ್ಚಪ್ಪ
ಇಂಥ ಲಾಕ್ಸ್ ಮಲ್ಪನ ಕಮ್ಮಿ ಆತನತ ತುಳುಲ ಇಲ್ಲಡ್ ಬಾತಿರುವ ತುಳುವೇ ಬಾತಿರ್ನ ಅಂಡ್ ನಿಗಲೇ ದೊಡ್ಡ ಪಾತೆನ ಸುಮಾರು ದಿನ ಅಂಡ್ ಅಂಚದು ಅಂಚ ಅವನುಂಡು ಉಂದೇನ 2ನೇ ಸಾರಿ ಇತ್ತ ಚೂಡಿ ಪೂಜೆ ಪೊಯ್ ಸಾರಿ ಫಸ್ಟ್ ಚೂಡಿ ಪೂಜೆಯನ್ನು ನಾನು ಮಲ್ಪನೆ ಇಟ್ಟಿಜ್ಜಿ ಬಟ್ ನಮ್ಮ ಮಲ್ಪು ನಿಕ್ಕಲ ಎಡ್ಡೆ ಹಾಕೊಂಡು ಅಂಚೆ ಇಂಚೆ ಪೂರ ಪಂಡೇರು ಆ ಕಾರಣಕ್ಕೋಸ್ಕರ ಮಲ್ದಿನಿ ಅಂಚ ಫಸ್ಟ್ ಎಕ್ಸ್ಪೀರಿಯನ್ಸನ್ನು ವೆಂಕಟರಮಣ ದೇವಸ್ಥಾನಕ್ಕೆ ದೀವೋಡು ಬಂದೆ ಎಂಕಲ್ನ ಕ್ಯಾಸ್ಟದ ವೆಂಕಟರಮಣ ದೇವಸ್ಥಾನ ಸದ್ಯಗೆ ಮುಟ್ಟ ಇಪ್ಪನ ಪಂಡ ಕಾರ್ಲಾಡ ಅಂಚದ ಅಮ್ಮ ಪಂಡೇರು ಆಟೆ ಪೋಲ ಮಾತೆರ್ಲ ದೀಪೇರು ಅಕಲ್ನ ಫಸ್ಟ್ ಚೂಡಿ ಪೂಜೆನ ಮಾತೆರ್ಲ ಅಲ್ಪ ದೀಪೇರು ಇಲ್ಲ ಪೋದು ದೀಲ ಪಂಡೇರು ಅದಕ್ಕೋಸ್ಕರ ಒಂದು ಐಜಿ ಗೈಸ್ದೆ ಗೊತ್ತಾ ಒಂದು ಪೂರ ಎಲ್ಲೆಗೆ ಬಾಡು ಪೋಪು ಅಂಚದು ಯಾನು ನೀನು ಮಲ್ತದ್ಲ ಪ್ರಯೋಜನ ಇಜ್ಜಿ ಅದಕ್ಕೋಸ್ಕರ ಗುಲಾಬಿಲ ಸೇವಂತಿಗೆಲ್ಲ ಮೆರಡ ಕಂಡ್ರ ಪನ್ಪೆ ಅಂಚೆನ ಸಪ್ರೇಟ್ ಅದು ಮಲ್ಪೆ ಅಂಚದು ಆಯ್ತು ಎಕ್ಸ್ಪೀರಿಯನ್ಸನ್ನು ಈಗ ನೋಡಿ ಶೇರ್ ಮಲ್ಪೆ ದಾದ ಪಂಡ ಪೋಯ್ ಸರಿ ಇಂಕ ಫಸ್ಟ್ ಚೂಡಿ ಪೂಜೆ ಗೊತ್ತಂಡ ಫಸ್ಟ್ ಚೂಡಿ ಪೂಜೆಡ್ ಅಮ್ಮ ಇಂಚನೆ ಮಲ್ಪರ ಪಂಡೇರು ಪ್ರತಿ ವರ್ಷ ಮಲ್ಪು ಎಂಕಲ್ನ ಕ್ಯಾಸ್ಟ್ ಇತ್ತಂಡಲ್ಲ ಮಲ್ಪುವ ಮಲ್ಪೇದಾತ ಅಂಚನೆ ಈ ಸರಿಲ ಮಲ್ಪು ಎಡ್ಡೆ ಹಾಕೊಂಡು ನಿಕ್ಕೆ ಎಂಚ ತೋಜು ನಂಚ ಮಲ್ಪು ದೇವರಿಗೆ ಅರ್ಥ ಹಾಕೊಂಡು ಈ ಎಂಚ ಏನ ಬಂದು ದೇವಿರದಲ್ಲ ಬೇಜಾರು ಮಲ್ಪುಜಿ ನಿಂದ ಪೂ ಇಜ್ಜಿ ಅವು ಇಜ್ಜಿ ಒಂದು ಇಜ್ಜಿ ಮನೊಂದು ಅಂದ್ ಪಂಡೇರು ಓಕೆ ಪಂದು ಯಾನು ಒಪ್ಪುದು ಪೋದು ಅಲ್ಪ ಎಂಕಲ್ನ ಕ್ಯಾಸ್ಟದ ಪಂಡ ದೇವಸ್ಥಾನ ಪಂಡ ಕಾರ್ಲಾಡು ವೆಂಕಟರಮಣ ದೇವಸ್ಥಾನ ಐಟೇನೆ ಮಾತೆರ್ಲ ಬರ್ಪೇರು ದೀಪೇರು ಅಕಲ್ನ ಫಸ್ಟ್ ಏನ ಮಲ್ತಿಪ್ಪೇರು ಚೂಡಿ ಪೂಜೆ ಪಂಡ ಚೂಡಿ ಪೂರ ಕಟ್ಟದಿಪ್ಪೇರು ಎಂಕಲ್ಲ ಇಂಟು ಚೂಡಿ ಬನ್ಪು ಮೆಕ್ ಅಂಚದು ಏನ ಕಟ್ಟದಿಪ್ಪೇರಾಗಲ್ಲ ಪೂತ ಪೂರ ಅವೇನು ಪೋದಲ್ಪ ದಿಯರೆ ಸೊ ಯಾನ್ಲ ಪೋದು ಎಂಕ್ ಗೊತ್ತಿಜ್ಜಿ ನಿಕ್ಕೆ ಎಂಚ ಬರ್ಪುನಂಚ ಮಲ್ಪು ಬಂದಿತ್ತೇರಮ್ಮ ಪೋದೆ ಯಾನು ಅಲ್ಪ ಪೂರ ಸೀನಿಯರ್ಸ್ ಪಂಡ ಮಸ್ತ್ ಏಜ್ ಆತ್ನಗಲು ಅಂಚನೆ ಮದ್ಮೇದ್ ಮಸ್ತ್ ವರ್ಷ ಇತ್ನಗಲ ಆಯ್ನ ಇಕ್ಕುಲು ಪೂರ ಇಪ್ಪೇರು ಆಯ್ನಕುಲು ಪೂರ ಇಪ್ಪೇರು ಅಂಚದು ಯಾನು ಪೋದು ಅಕುಲು ಪೂರ ಮಲ್ಪುನ ತೂವೊಂದುಲ್ಲ ಎಂಕ ಪೋಡಿಗೆ ಒಂದುಂಡು ದೇಪಂಡ ಅಲ್ಪ ಪೂರ ಶಾಸ್ತ್ರ ಸಂಪ್ರದಾಯ ಬೊಕ್ಕನಿಗಲ್ನ ಈ ಶಿಸ್ತು ಅವು ಪೂರ ಪಾಲನೆ ಜಾಸ್ತಿ ಎಂಕು ಪೊಡಿಗೆ ಒಂದು ಎಂಕೇರಣ ನೆರ್ಪೇರ ಪೋದು ಯಾನು ಸಮ ಮಲ್ತಿಜೆಂಡ ಅಂಚೆ ಇಂಚ ಬಂದು ಫುಲ್ ಟೆನ್ಷನ್ ಆತೆ ಯಾನು ಬೊಕ್ಕ ತೂಪೆ ದಾಲಲ ಇಜ್ಜಿ ದೀಪೇರು ಕೈ ಮುಗ್ಗಿವೇರು ಅರಿಶಿನ ಕುಂಕುಮದ ಬಟ್ಟಲುಂಡತ ಅವೆಲ್ಲ ಪಸಂಪೋದಿತ್ತೇರು ಪಸಂಪೋದು ಲಕ್ಕಮ್ಮ ಪಸಂಪೋದು ಕೈ ಮುಗ್ಗಿವೇರು ಅವೆನ್ ಪೂರ ಪಾರ್ದು ತುಳಸಿಗೆ ಮಾತ್ರ ಕೈ ಮುಗ್ಗ್ಯಾರ ಆ್ಯಕ್ಚುಲಿ ಯಾನು ಎಂಕು ಅರಶಿನ ಕುಂಕುಮ ಪಸಂಪೋತುಜಿ ದಾಲ ಪಸಪೋತುಜಿ ಖಾಲಿ ಒಂದಿನೊಂಜಿ ಪಸಂಪೋತೆ ಎಂಕು ಓವರ್ ಟೆನ್ಷನ್ ಅನ್ಬೊಕ್ಕ ಸದ್ಯಕ್ಕೆ ಪಟ ದೀಯ ಕೈ ಮುಗ್ಗೆ ಸಾರಿ ದೇವರೇ ಈ ಸರಿದ ತಪ್ಪಂಡು ನೆಕ್ಸ್ಟ್ ಸಾರಿ ನಾನು ಕರೆಕ್ಟ್ ಮಲ್ಪುವೆ ಎರನಂಡಲ ತೂದು ನಮಗೆ ಎಕ್ಸ್ಪೀರಿಯನ್ಸ್ ಆಂಡ ಮಾತ್ರ ಗೊತ್ತಾಪಿನಿ ನನ್ನ ಅಕ್ಕ ಮಂತೊಂದಿತ್ತಲ್ಲ ಅಕ್ಕನ ತೂವೊಂದಿತ್ತೆ ಬಟ್ ಏನು ಅಕ್ಕನೊಟ್ಟು ಟೆಂಪಲ್ ಬರೋ ಪೋಂದಿತ್ತು ಹೆಂಗೆ ಕಾಲೇಜ್ ಮಾತ್ರ ಇಪ್ಪೇದನತ ಅಂಚದು ಅಕ್ಕ ಮಲ್ಪುನ ಅಂಚ ಕಟ್ಟುನ ಒಂದೇನು ಪೂರ ತೂವೊಂದಿತ್ತೆ ಬೊಕ್ಕ ಏನ ಮತ ಕಟ್ಟುಡು ಐಕ್ ಏನ ಮತ ಬೋಡು ಅವು ಪೂರ ಗೊತ್ತಿತ್ತು ನೆಂಕ್ ಅಂಚನೆ ಅಮ್ಮಲ್ಲ ಬೊಕ್ಕ ಅಂತಂತ ಪಂದು ಕೊಡ್ತಿತ್ತೀರಿ ಇಂಚ ಪಾಡು ಐಕ್ ಬೋಡಿತ್ನ ಅಂಚೆ ಬಂದು ಓಕೆ ಪಂದು ಈ ಸಾರಿ ಸೆಕೆಂಡ್ ಸಾರಿ ಮಲ್ತೊಂದುಲ್ಲ ವರ್ಷ ಮಲ್ತಿ ಬೊಕ್ಕ ಪ್ರತಿ ವರ್ಷಲ ಮಲ್ಪೋಡು ಅದಕ್ಕೋಸ್ಕರ ಈ ಸಾರಿ ಮಲ್ತೊಂದುಲ್ಲ ಬಟ್ ಇದು ಏನಂದು ಗೊತ್ತಿಜ್ಜಿ ಫುಲ್ ಬಾಡು ಗೊತ್ತು ನನ್ನ ಪೂರ ಪಂಡ ಫ್ರೆಶ್ ದೆಪ್ಪುಡವು ಎಲ್ಲ ಕಾಂಡೆಗೆ ಪೂಜೆ ಮಲ್ಪರತಾ ಅಂಚದು ಯಾನು ಸಪ್ರೇಟ್ ದೆತ್ತು ದೀದು ಇತ್ತ ಮೆರಡನೆ ಪೂಕಂದ್ರೆ ಬಂದು ಅವೇನು ರೆಡಿ ಮಲ್ಪ ಪುಕ್ಕಡೆ ಈ ಗುಲಾಬಿ ಒಂದು ಪುರ ಏನು ಎಡ್ಡ ಉಂಡು ಒಂದು ಪನ್ಪ ಸತ್ತೆ ಬಟ್ ಒಂದು ಬಾಡುಂಡು ಎಲ್ಲ ಕಾಂಡೆಗೆ ಬಾಡುಂಡು ಏಪಲ ಬಾಡುನ ಪೂಟ್ಟು ಪುರ ದೇವರಿಗೆ ಕೈ ಮುಗ್ಗ್ಯರ ಬಲ್ಲಿಗೆ ಅಂಚದು ಒಂದೇನು ಈತವೇನು ಸಪ್ರೇಟ್ ಮಂತ್ ದೀದು ಯಾನು ಎಲ್ಲ ಮೆರಡ ಬಂದು ರಾತ್ರಿ ಒಂಜಿ ಐನ್ ಪತ್ತತ್ತ ಬೇಗ ರೆಡಿ ಮಲ್ಪರುಂಡು ಆ್ಯಕ್ಚುಲಿ ಅದು ಏನೋ ಗೊತ್ತುಂಡ ಎಂಕ್ಲೇನ ಹಸ್ಬೆಂಡ್ಗೆ ಕೊರ್ದು ಕೈ ಮುಗ್ಗಿಡು ಅಂಚನೆ ಎಂಕಲ್ಲ ಏರು ಮುತ್ತೈದೇನಕುಲು ಪೂರ ಇಪ್ಪುವೇರು ಎಂಕಲ್ಲ ಕ್ಯಾಸ್ಟ್ದಕುಲು ಅಕ್ಲೆಗ್ಲ ಕೋರುಲಿ ಅಥವಾ ಬೇತೆ ಕ್ಯಾಸ್ಟ್ ಏರೆಗ್ಲ ಕೋರುಲಿ ಬಟ್ ಮುತ್ತೈದೇನಕುಲು ಪೂರ ಏರಿಪ್ಪೇರು ಅಕ್ಲಿಗೆ ಪೂರ ಕೋರುಡು ಎಂಕ ಅಂಚ ಪೂರ ಮುಟ್ಟಡು ಏರ್ಲ ಕೊರ್ಪುಲೆ ಕೈಜ್ಜೇರು ಎಂಕವು ಮಸ್ತ್ ಬೇಜಾರು ದಾದನ್ ಗೊತ್ತಿಜ್ಜಿ ಇಪ್ಪಡು ಯಾನು ಅಂಚ ಬಂದು ಎರೇಗ್ಲೆ ಅನ್ ಪ್ರತಿ ವರ್ಷಲ ಆತೆ ಪೋಯ್ ವರ್ಷಲ ಆತೆ ಯಾನು ಎಂಕೋಸ್ಕರ ಮಲ್ತೆ ಅಂಚನೆ ಎಂಕೊಂಜಿ ದಿಯೋನ್ರೆಗ್ ಬೊಕ್ಕ ಮಾಮಿಗೊಂಜಿ ಕೊರಿಯ ಅಯ್ಡು ಬೊಕ್ಕ ಅರಿಗೊಂಜಿ ಆಸೆ ಐಕ ಮಾಮಿಗೊಂಜಿ ಕೊರಿಯ ಅಯ್ದು ಬೊಕ್ಕ
ದೇವೇರೆ ಒಂಜಿ ಕೊರ್ದಿತ್ತ ಅವೇನು ಬುಣ್ಣ ಆತೆ ಏನು ಬೊಕ್ಕ ಜಾಸ್ತಿ ಅದು ಮಲ್ಪರ ಪೋತುಜಿ ಎರೆ ಕೊರ್ಪುನ ಪೋಪುನ ಅಂಚ ಪೂರ ಇಜ್ಜಿ ಆ್ಯಕ್ಚುಲಿ ಅದು ಕೊರ್ದು ಆಶೀರ್ವಾದ ಉಂದೇನು ಪೂರ ಗೆತ್ತ ನೋಡು ಅವು ಪೂರ ಎಡ್ಡೆ. ಸೊ ಅಂಚ ಮಸ್ತ್ ಬಾತೀರಿ ಏನಂದು ಈಗ ತಾನೇ ಇಪ್ಪಾಯ್ತು ಲಾಗ್ ಮಲ್ಪು ಅದಕ್ಕೋಸ್ಕರ ಲಾಗ್ ಮಲ್ತು ಅಂದಲ್ಲ ಎಡಿಕ್ಟ್ ಆಗತ್ತೆ ನಗಲು ಮಸ್ತ್ ಜನ ಎಲ್ಲರಿಗೆ ಏನ ಲಾಗ್ ಸಿಗ್ಬುರ ನಿಗ್ಲಿಗೋಸ್ಕರ ಬಾತೀರಿ ನಾವು ಅವೇ ಬೇಜಾರು ಮಲ್ಪಡ್ತಿ ಮಸ್ತ್ ಬಾತೀರಿ ಅಂದ್ ಟೀಕೆ ಗಾಯ್ಸ್ ಬೊಕ್ಕ ಅಂತಿಕ್ವ ಸಪ್ರೇಟ್ ಮಂತಂದಲ್ಲ ಪೂ ಬೊಕ್ಕ ಪಾಂಡಾರ ಗಳಿಚ್ಚತಾ ಈ ಪೂ ಬುರ್ಚಿ ಇತ್ತೇನದಲೆ ಬಾಡು ಬೋತ್ಲಕ ಅದ್ನ ಪೂ ಇದಕ್ಕೋಸ್ಕರ ಬುರ್ಚಿ ಬಂದು ಇದಕ್ಕೋಸ್ಕರ ಏತು ಪನ್ನೊಂದಿಲ್ಲ ಪೋಯ್ ಸರಿ ಸೋ ಮಸ್ತ್ ಪನ್ನೊಂದಿತ್ತು ಐಕೊಂದು ಏತು ಸುಮಾರು ಜನ ನೆರೊಂದಿತ್ತೀರಿ ಸರಿ ಐಕ್ಕೋಸ್ಕರ ಸುಮಾರು ಪನ್ನೊಂದಿಲ್ಲ ಸರಿ ಗಾಯ್ಸ್ ಬೊಕ್ಕ ಯಾನ ನೆತ್ತೆ ಫುಲ್ ಆಯ್ ಬೊಕ್ಕ ನಾನು ವೀಡಿಯೋ ಮಾಡ್ತೆ ಬಾಯ್ ಬೊಕ್ಕ ಆಚಾರಿನಾಗಲ್ಲ ಇಟ್ಲ ಮಲ್ಪೇರು ಶನಿವಾರ ಕೆಲವು ಬತ್ತೇರು ದೀಪೇರು ಮಂಡ್ಯದ ದೀಪನ ಕೂಡ ತೂತಾನು. ಸೊ ಅಕಲ್ನ ಇಟ್ಲ ಸಂಪ್ರದಾಯ ಉಂಡೊಂದು ಏರು ಎನ್ನ ಲಾಕ್ಸ್ ತೊಗೊಂಡಿಲ್ಲಾರೆ ನಿಕಲ್ನ ಇಟ್ಲ ಸೆಲೆಬ್ರೇಟ್ ಮಲ್ಪುವರ ಪಂದೆಂಗೆ ಕಮೆಂಟ್ ಮಲ್ಪುವೆ ಎಂಚ ಮಲ್ಪುವರ ಸೆಲೆಬ್ರೇಟ್ ಅವೆಲ್ಲ ಕಮೆಂಟ್ ಮಲ್ಪುವೆ ಆಚಾರಿನಕಲು ಗೊತ್ತಿಪ್ಪುನಕಲ್ಲ ಬೋಡಣ ಕಮೆಂಟ್ ಮಲ್ಪುಲೆ ಎರಿಗೆ ಗೊತ್ತುಂಡು ಅಕ್ಕಲ್ಲ ಕಮೆಂಟ್ ಮಲ್ಪುವೆ ಬೊಕ್ಕ ಯಾನ್ ಮಲ್ತಿನೈತೆ ಏನಣ್ಣ ಮಿಸ್ಟೇಕ್ ಇತ್ತು ನಾವೆಲ್ಲ ಪನೊಲಿ ಅವ ಟೈಪನ ಯಾನು ಜಸ್ಟ್ 1-2 ವರ್ಷ ಮಲ್ಪುನು ಇಂಥದ್ದು ಹೆಂಗೆ ಜಾಸ್ತಿ ಗೊತ್ತುಜಿ ತೆರಿದ್ನಗಳು ಮಸ್ತ್ ಜನ ಇಪ್ಪುವಾರು ಬ್ಲಾಗ್ ಮತ್ತದು ಒಂದು ಇಪ್ಪುವಾರು ಅಂಚಾದ ಹೆಂಗೆ ಬೊಕ್ಕಲಕ್ಕೆ ಏನು ಬೇರೆ ಸುಮಾರು ಜನಕ್ಕೆ ಏನಕ್ಕಲ್ಲ ಒಳ್ಳೆ ನಿಕ್ ಈ ಇತ್ತು ಶಿಟ್ರನೆ ಅಷ್ಟತ ಒಂದು ಪುರ ಮಲ್ಪನ ಅಗತ್ಯ ಉಂಡಾ ಅಂಚ ಇಂಚ ಬಂದು ಅಂಚಪುರಕ್ಕೆ ಎನ್ನಕಲಿಗೆ ಎನ್ನ ಉತ್ತರ ಒಂಜೆ ದಾದ ಬಂಡ ಜಾತಿನ ಬತ್ತೊಂದು ಏಪಲ ನೇಲ್ರ ಪೋರ್ಚಿ ಟೈಪ್ ಪಂಡ ನಮ್ಮ ಜಾತಿ ಬೇತಾಗ ದಿಪ್ಪು ನೆತ್ತೆರು ಒಂಜೇತ ಮಾತೆರ್ನಲ್ಲ ನೆತ್ತೆರು ಒಂಜೇತ ನೆತ್ತೆರು ಬರೋದೊಂದೆನ್ನ ಮಾತೆರ್ನಲ್ಲ ನೆತ್ತೆರು ಒಂಜೆ ಅಂಚದು ಜಾತಿನ ಫಸ್ಟ್ ಬುಡ್ಲೆ ನಿಕಲೆ ನೆಮ್ಮದಿ ಓಲ್ ಸಿಕ್ಕೊಂಡು ಸುಖ ಓಲ್ ತಿಕ್ಕೊಂಡು ನಿಕಲೆಗೆ ನೆಮ್ಮದಿ ಓಲ್ ಸಿಕ್ಕೊಂಡು ನಿಕಲು ಓಲ್ ಎಡ್ಡೆಡಿಪ್ಪುವರು ಅವೇನು ಫಸ್ಟ್ ತುಲೆ ಅವೇ ಜಾತಿ ಆದಿಪ್ಪಡು ಅವೇ ಧರ್ಮ ಆದಿಪ್ಪಡು ಅದು ಫಸ್ಟಿಗೆ ಮನುಷ್ಯತ್ವಾಗ ಒಂಜಿ ಬೆಲೆ ಕೊರ್ಪುನ ಕಲ್ಪ್ಲೆ ಬೊಕ್ಕ ಜಾತಿ ಬರ್ಪುನು ಪೂರೆಲ್ಲ ಬರ್ಪುನು 1 2 3 4 ಆಯ್ತು ಓನ್ಲಿ 4 ಜಸ್ಟ್ ಒಂಜಿ ಬಾಕಿಂಡು ಒಂಜಿ ಬಾಕಿಂಡು ಒಂದು ಗೊತ್ತಾ ಒಂದಿಜ್ಜಿ ಬಾಕಿಂಡು ಒಂದೊಂಜುಂಡು ಒಂದೊಂಜಿ ಒಂಜಿ ಬಾಕಿಂಡು ಗೈಸು ಒಂದು ನಿಂಕ ನೆನಪ ಒಂದಿಜ್ಜಿ ಹೋಯ್ ಸರಿ ಕರೆಕ್ಟ್ ಇತ್ತಂದು ಹೆಂಗಿತ್ತ ನಮಗೆ ಪಂಡ ಆರು ಬಂದು ಕೊಡ್ಪೇರು ಎಂಕ್ ಜಾತಿ ಮನುಷ್ಯತ್ವ ಜಾತಿ ಒಂಜಿ ಇತ್ತಂಡು ಯಾವ ಬೊಕ್ಕ ದಾದಲ ಮಲ್ಪೊಲಿ ಬೊಕ್ಕೊಂಜಿ ವಿಷಯ ದಾದ ಪಂಡ ಎಂಕ್ ಮಲ್ಪೊಡೆ ಪಂದು ದಾಲ ಇಜ್ಜಿತ್ತೆ ಅನ್ ಶೆಟ್ರನಗ ಇಷ್ಟ ಅಂಚೆ ಇಂಚೆ ಪಂದಿಗಳು ನೋಡಿ ಬಟ್ ಎಂಕ್ ಇಷ್ಟ ಯಾನು ಎನ್ನ ಜಾತಿಯದು ಬಿದೈ ಬತ್ತಿಪ್ಪು ಆಂಡ ಯಾನಲ್ಲ ಅಲ್ಪಲೊಲ್ಲೆ ಮುಲ್ಪಲೊಲ್ಲೆ ಈ ಪರಿಸ್ಥಿತಿ ಇಂಚಿ ಬರ್ನಾಗ ಶೆಟ್ರನಗಲ್ನ ಅಂಚಿ ಬರ್ನಾಗ ಎಂಚೆ ಇಪ್ಪುಡು ಅಂಚೆ ಇಪ್ಪುಡು ಎಂಕಲ್ನ ಇಲ್ಲದ ಅಂಚಿ ಪೋನಾಗ ಎಂಚೆ ಇಪ್ಪುಡು ಅಂಚೆ ಇಪ್ಪುಡು ಅದು ಜಸ್ಟ್ ಚಿಲ್ ಗೈಸ್ ಆತೆ ಅವೇನು ಜಸ್ಟ್ ಎಂಜಾಯ್ ಮಾಡ್ಕೊಡು ಲೈಫನು ಅಂಚೆ ಇಂಚೆ ಬಂದು ಕುಲ್ಲಾರೆ ಬೆಲ್ಲಿ ಎಂಕ ಇಲ್ಲಡ್ಲ ಆತೆ ಹೆಂಗೆ ಒವೇ ಒಂಜಿ ರಿಸ್ಟ್ರಿಕ್ಷನ್ ಇಜ್ಜಿ ನಿಕ್ ಈ ಎಂಕಲ್ಲ ಶೆಟ್ರನ ಜಾಸ್ತಿ ಒಂದು ಮಲ್ಪರ ಬಲ್ಲಿ ಅಂಚ ಮಲ್ಪರ ಹೆಂಗೆ ಓರಿಲ್ಲ ಒಂಜಿ ದಿನ ದಾಲ ಬಂತಿದ್ದೀರಿ ಪೋಯ್ ವರ್ಷ ಎಲ್ಲ ಲೈಕ್ ಮಲ್ದೆ ಈ ವರ್ಷ ಎಲ್ಲ ಲೈಕ್ ಮಲ್ತೆ ಮಲ್ಪುನೆ ಸೊ ನಿಗ್ಲಿಗೆ ಏರೆಗ್ ಮಾತಾ ಅಂಚ ಅನ್ಸುಂಡು ಅನ್ಸಿದ್ ನಗ್ಲೇಗ ಎನ್ನ ಆನ್ಸರ್ ದೇಪಣ್ಣ ದುಂಬೆ ಬಂದಿಪ್ಪುನು ನೆಕ್ಸ್ಟ್ ಬರ್ಪುನು ಬ್ಯಾಡ್ ಕಮೆಂಟ್ ಐಕ್ಕೋಸ್ಕರ. ಸೊ ಫೈನಲಿ ಕಟ್ಟದಾಂಡು ಸೊ ಈ ವ್ಲಾಗ್ ಏನಿಡಿಗೆ ಎಂಡ್ ಮಲ್ತುಂದುಲ್ಲೆ ಗೈಸ್ ಇಷ್ಟ ಆದಿತ್ತನ ಲೈಕ್ ಕಮೆಂಟ್ ಶೇರ್ ಆ್ಯಂಡ್ ಸಬ್ಸ್ಕ್ರೈಬ್ ಮಲ್ಪನ ಮದ ಪೊರ್ಚಿ ಮೈಸೂರು ಕ್ರೇಪ್ ಸ್ಯಾರಿ ಹೊಸತ್ ಬೈದುಂಡು ಕಲೆಕ್ಷನ್ಸ್ ಇದೇ ಗಂಡಲ ಬೋರ್ಡ್ ಇತ್ತಂಡ ಬೇಗ ಬೈ ಮಲ್ಪಲಿ ಅಂಚನೆ ನೆತ್ತ ಪ್ರೈಸ್ ಬತ್ತದು 1350. ಸೊ ಏರೆ ಗಂಡಲ ಲೈಕ್ ಆದಿತ್ತಂಡ ಎಂಗ ಕಮೆಂಟ್ ಬಾಕ್ಸಡ್ ಕಮೆಂಟ್ ಮಲ್ಪಲೆ. ಥ್ಯಾಂಕ್ ಯು.